ಶುಭ ಸಂಜೆ ಮಾಡ್ತಿರಗ್ಲ ಎಂಚೋ ಎಲ್ಲರೂ ಪೂರ ಆರಾಮಲ್ಲಂದು ಎನ್ನುವೆ ಯಾನಿನಿ ಬಯ್ಯಗ ಅರ್ಜೆಂಟ್ ಸೇಮಿಗೆ ಪಾಯಸ ಮಲ್ತೊಂದುಲ್ಲೆ ಒಂತೆ ಪಾಯಸ ಮಲ್ತೊಂದಿ ಪುನಃ ಜಾಸ್ತಿ ಮಲ್ತೊಂದಿಜ್ಜಿ ಆ್ಯಕ್ಚುಲಿ ಸೇಮಿಗೆ ಪಾಯಸ ಮೇಲ್ಪೆರೆ ಮಸ್ತ್ ಈಸಿ ಪೇರಿತ್ತಿಂಡ ರಪಕ್ಕ ಸೇಮಿಗೆಲ್ಲ ಪೇರ್ಲ ಇತ್ತಂಡ ರಪಕ್ಕ ಸೇಮಿಗೆ ಪಾಯಸ ಮನ್ಪೊಲಿ ಅಂಚನೆ ಅರಿತ ಪೊಡಿ ಒಂದು ತಿತ್ತಂಡೆ ಅವು ರಪಕ್ಕ ಸೇಮಿಗೆ ಪಾಯಸ ಮನ್ಪೊಲಿ ಸೊ ಯಾನಿನಿ ಬಯ್ಯಗ ಅರ್ಜೆಂಟ್ ಸೇಮಿಗೆ ಪಾಯಸ ಮಲ್ತೊಂದು ಲೈಕ್ ಒಂದು ರೀಸನ್ಲ ಉಂಡು ಅವನಿಗೆ ನಾನು ಗೊತ್ತಾಪಡು ನೆಕ್ಸ್ಟ್ ವೀಡಿಯೋ ತೂನಾಗದ ಅದ ಅಂದು ಅಂಚನೆ ತಮ್ಮಲ್ಲಿ ತೂನಾಗೆಲ್ಲ ಗೊತ್ತಾದಿಪ್ಪು ಸೊ ಮಾಮಿಗೂ ಸೇಮಿಗೆದ ಪಾಯಸ ಪಂಡ ಮಸ್ತ್ ಇಷ್ಟ ಸೊ ಆರೆಗೋಸ್ಕರ ನಾನು ಪಾಯಸ ಮಲ್ತೊಂದುಲ್ಲೆ ಆರೆಗೆ ಸೇಮಿಗೆದ ಪಾಯಸ ಪಂಡ ಮಸ್ತ್ ಇಷ್ಟ ಅದಕ್ಕೆ ಪಂಡ ಇನ್ನು ಯಾರನ್ನ ಬರ್ತ್ಡೇ ಅಂಚದ ದಾದಂಡ ಸಿಂಪಲ್ ಅಂಡಲ್ಲ ಸ್ವೀಟ್ ಒಂದು ಜೀಪ್ ಪೊಡೆತೆ ಸೊ ಪೇಡೆಲ್ಲ ಮಲ್ಪೊಡೊಂದು ಗೊತ್ತುಜಿ ಪೇಡ ಮನ್ಪೆರ ಹಾಕೊಂಡ ಇಜ್ಜ ಅಂದು ಬಟ್ ಇದು ಫಸ್ಟ್ ಏನು ಪಾಯಸ ಮಲ್ತೊಂದು ಬುಕೊಂತ ಬೇಲೆ ಉಂಡು ಆ ಬೇಲೆಯನ್ನು ಮುಗಿಪುಗ ತನಕ ಪಾಯಸ ಪೂರ ಅರತ್ತು ಕರೆಕ್ಟ್ ಹಾಕೊಂಡು ಅಂಚನೆ ಬಯ್ಯಗ ಕೇಕ್ ಕಂಡ್ರಲ್ಲ ಪಂತೆಂಬೆರಡ ಸೊ ಕೇಕ್ ಕಟ್ಟಿಂಗ್ಲ ಮಲ್ಪೊಡೊಂದು ಉಲ್ಲ ದಾದಾಪುರ ಆಪುನೊಂದು ಗೊತ್ತುಜಿ ಅದಕ್ಕೆ ಪಂಡ ಒಂದು ಫಸ್ಟ್ ಟೈಮ್ ಬರ್ತ್ಡೇ ಮಾಮಿ ಫಸ್ಟ್ ಟೈಮ್ ಈ ಸಲ ಕೇಕ್ ಕಟ್ ಮಲ್ತೊಂದುಲ್ಲೇರು ಸೊ ನಿಕ್ಕುಲ ಎಂಕ್ಲೊಟ್ಟಿಗೂ ತೂಲೆ ಎಂಕ್ಲಿತ ಕೇಕ್ ಕಟ್ ಮನ್ಪೆರ ಉಂಡು ಹನಿ ದೀಪ ರೆಡಿ ಮಲ್ತೊಂದು ಅದ ಇನಿ ಏರ್ನ ಬರ್ತ್ಡೇ ಪಂಡ ಇನ್ನ ಮಾಮಿನ ಬರ್ತ್ಡೇ ಆರಿಗೆ 25 ವರ್ಷ ಅಂಡ್ ಬಟ್ ಎಂಕ್ಲೆ ಫಸ್ಟ್ ಟೈಮ್ ಆರಿಗೋಸ್ಕರ ಕೇಕ್ ಕಟ್ ಮಲ್ತೊಂದು ಕೇಕ್ ಕನದಿರ ಬಟ್ ಬೇರೆ ಪೋಯಿರು ಆರು ಪಂಡ ಬಿಸಿ ಇಲ್ಲ ಕೆಸರಗದ ನೆಟ್ಟು ಬಿಸಿ ಇಲ್ಲ ಅಂಚ ಆರು ಪೋಯಿರು ಎಂಕುಲಿ ಕೇಕ್ ಕಟ್ ಮನ್ಪುನು ಅಂಚನೆ ಪಾಯಸ ಪುರ ಮಲ್ದೆ ಬಟ್ ಮಾಮಿಗೆ ನೀ ಮಾಮಿನ ಬರ್ತ್ಡೇ ಅಂದೆ ಗೊತ್ತಿಜ್ಜಿ ಅದಕ್ಕೆ ಪಂಡ ಏರೆಗ್ಲ ಗೊತ್ತಿಜ್ಜ ನಾ ಬರ್ತ್ಡೇ ಅಂದೆ ಯಾನ್ ಮುರಾಣಿ ಆಧಾರ್ ಕಾರ್ಡ್ ಇಂಚನೆ ಪೂರ ಸರಿ ಮಾಡ್ತಿದ್ದೀನ ಇಟ್ಟು ಜನವರಿಯಿಂದ ಉಂಡು ಸೊ ಅಂಚದು ಸೆಲೆಬ್ರೇಟ್ ಮಲ್ಪು ಆರೆಗ್ಲ ಒಂಜಿ ಖುಷಿ ಇಪ್ಪುಣತೆ ಪಂಡ ಇದೆ ಮಾತಾರೆಗ್ಲ ಪ್ರತಿಯೊರೆಗ್ಲ ಒಂಜಿ ಬರ್ತ್ಡೇ ಸೆಲೆಬ್ರೇಷನ್ ಪಂಡ ಖುಷಿ ಬಟ್ ಅರೆಗಾರನ ಡೇಟ್ ಆಫ್ ಬರ್ತ್ ಗೊತ್ತಿಜ್ಜಿ ಒಂದುಲ ಕರೆಕ್ಟ್ ಡೇಟ್ ಆಫ್ ಬರ್ತ್ ಅತ್ತ ಆಧಾರ್ ಕಾರ್ಡ್ ಇತ್ತಂಡು ಸೊ ಅಂಚದ ಯಾನು ಸೆಲೆಬ್ರೇಟ್ ಮಾಡ್ತು ಪಂಡ ಸಿಂಪಲ್ ಗಮ್ಮತ್ತದ ಇಜ್ಜಿ ಒಂಜಿ ಪಾಯಸ ಮಲ್ತೈತ ಅರೆ ಗೊತ್ತಿಜ್ಜ ಪಾಯಸ ಮಲ್ದೀನಿ ಓಕೆ ನಿಮ್ಮ ಮಾತೆರ್ಲ ವಿಶ್ ಮಲ್ತೀರ ಅರೆಗ ಖುಷಿ ಅಂಡ ಅರೆಗ ಅಂಚ ಇಲ್ಲಿಯ ಕೇಕ್ ಅನ್ನದಿರ ಹೆಂಗ್ ಕಟ್ ಮಲ್ಪು ನಮ್ಮ ಐತೆ ಹಿಂಗುಲಿ ಅಂಚೆ ಪಂಡೆ ದಾಯಿಗೆ ಕೇಕ್ ಬಟ್ ಒಂದು ಸರ್ಪ್ರೈಸ್ ಉಂಟು ದಾದ ಪಂಡ ಎಲ್ಲ ಅಂಚೆ ಅತ್ತಿಗೆ ನಂಗೆ ಪೂರ ಬರ್ಪೇರ ಅಮ್ಮ ನಮ್ಮ ಗ್ರ್ಯಾಂಡ್ ಬರ್ತ್ಡೇ ಮಲ್ಪ ಬಟ್ಟ ವಾರೆ ಕೊಡ್ತುಂಚಿ ಓಕೆನಾ ಎಂಕ್ಲೆಗ ನಿಕ್ಲೆಗ ಅತ್ತಿಗೆ ನಂಗೆ ಮಾತ್ರ ಓಕೆ ಇದು ಸಿಂಪಲ್ ಬೊಕ್ಕಡೆ ಇಂಚನೆ ಕಟ್ ಮಲ್ಪುನು ಬೆಂತಿಲೆ ಮಾಮಿಗೆ ಗೊತ್ತಾಯಿರಬಲ್ಲಿಂದೆ ನೀನು ಕೇಕ್ ಕನಪ್ಪುನ ಮೇರೆ ಕನತ್ತದ ದೂರ ಉಡ್ದಿತ್ತೇರ ಬ್ಯಾತ್ ಬೇಗ ಇನ್ನು ತೂದು ಕೇಕ್ ಬೊಬ್ಬೆ ಬರ್ತದ ಅಂದ ಅಲ್ಲ ಸರ್ಪ್ರೈಸ್ ಆಯ್ತು ಜೋಕ್ಲಿ ಬರಡ್ ಕೃಷ್ಣ ಇನ್ ಏರ್ನ ಬರ್ತಿದೆ ಒಂಚಿ ಸೈಡ್ ಲವ್ ಕುಲ್ ಇನ್ ಏರ್ನ ಬರ್ತಿದೆ ಕೃಷ್ಣ ಪ್ಲೇಟ್ ಕೊರ್ಕ ಹಾಗೆ ಕೇಕ್ ತುದಿಯ ಪೊರ ತಿಂತಿಜಿಂದ ಆಡ್ತಿಂಡು ಫಸ್ಟ್ ಟೈಮ್ ನಕ್ಕ ಅತ್ತೆ ಫಸ್ಟ್ ಟೈಮ್ ಬರ್ತ್ಡೇಗೆ ಕೇಕ್ ಕಟ್ ಮಾಡ್ತಾ ಇದ್ದೇವೆ 75 ವರ್ಷದಲ್ಲಿ ಮೊದಲನೇ ಸಲ ಕೇಕ್ ಕಟ್ ಮಾಡ್ತಾ ಇದ್ದಾರೆ ಅತ್ತೆ. ನಾನು 2 ಸಲ ಮಾಡಿದ್ದು, ಇವರು ಫಸ್ಟ್ ಟೈಮ್ ಕೇಕ್ ಕಟ್ ಮಾಡ್ತಾ ಇರೋದು. ಇವತ್ತೆಲ್ಲರೂ ವಿಶ್ ಮಾಡಿದ್ರು ಫಸ್ಟ್ ಟೈಮ್. ಯಾವಾಗಲೂ ಅವ್ರದ್ದು ಡೇಟ್ ಆಫ್ ಬರ್ತ್ ಗೊತ್ತಿರಲ್ಲ, ಸೊ ಹಾಗಾಗಿ ಯಾರು ವಿಶ್ ಮಾಡ್ತಿರ್ಲಿಲ್ಲ. ಬಟ್ ಆಧಾರ್ ಕಾರ್ಡ್ ಎಲ್ಲ ಕ್ಲೀನ್ ಮಾಡಿ ಇಡುವಾಗ ಅದರಲ್ಲಿ ಜನವರಿ ಅಂತ ಇತ್ತು, ಸೊ ಹಾಗಾಗಿ ಸೆಲೆಬ್ರೇಟ್ ಮಾಡುವ ಅವರಿಗೊಂದು ಖುಷಿ ಆಗತ್ತಲ್ಲ ಅಂತ ಅಷ್ಟೇ. ಇವತ್ತು ನಾವೇ, ಬೇರೆ ಯಾರಿಲ್ಲ. ಆ ಕಡೆ ಮನೆಯವರು ಈ ಕಡೆ ಮನೆಯವರು ನಾವೇ ಕೇಕ್ ಕಟ್ ಮಾಡ್ಲಿಕ್ಕೆ ಒಪ್ಪೊಂದಿರ್ತೇವೆ. ಕಬಡ್ಡಿ ಇವತ್ತು ಜೀತು ಅವ್ರ ಅಪ್ಪನ ಜೊತೆ ಕಬಡ್ಡಿ ಆಡ್ತಿದ್ರು. ಏ ಕೃಷ್ಣ ಉಂಟು, ಕೃಷ್ಣ ದೊಡ್ಡ ಕಟ್ಟು ಮಲ್ಪಾಡು ಕೃಷ್ಣ ಅಂದ್ರೆ ಕೃಷ್ಣನ ಹತ್ರ ಆಗಲ್ಲಪ್ಪ. ಉಂಟು ಜೋಗ್ಲು ಬರಡು ಬೊಕ್ಕ ಕಟ್ ಮಾಡಿ ಉಂಟು ಮಾರಾಯ ತೆಲಿಪ್ಪಿರು ವಿಡಿಯೋ ನೀನಂತೂದು. ಅವನಿಗೆ ಕೇಕ್ ಬಂದ್ರೆ ತುಂಬಾ ಇಷ್ಟ ಕೃಷ್ಣನಿಗೆ, ಹಾಗಾಗಿ ಮಾಮ ಪೋಯರು ಕೇಕ್ ಕಾಣತ್ತಿದ್ದು ಯಾರು ಬಿಸಿ ಆತ. ಓ ಕೃಷ್ಣ ಇಂದ ತೂಲ ದೊಡ್ಡರು ತುಂಬಿಯೇ ತಿಂಡ ಕೇಕ್. ನಾನು ನಿನ್ನ ಬರ್ತ್ಡೇಗ್ಲಂತೂ ನಿನ್ನ ಬರ್ತ್ಡೇಗೆ ನಾವು ತಿಂತೇವೆ, ನಿಂಗೆ ಇಲ್ಲ ಕೇಕ್. ಬಾ ಕೃಷ್ಣ ಕೊರ್ಕ ಉಂಟು.
ಚಾಕೋನ್ ಮನ್ಪ್ಲೆ ಈ ಮೊಬೈಲ್ ಕಾಣುತ್ತಾ ನಮ್ಗೆ ವೀಡಿಯೋ ಈ ಕಡೆ ಕೃಷ್ಣ ಕೊರು ಕಟ್ ಮಲ್ತು ದೊಡ್ಡ ಹನಿ ಎಲ್ಲಿಯ ಕಟ್ ಮಲ್ಪು ಹಾ ಆಯ್ ఆయన వెళ్ళి కట్టు మలుపులే అవి యావు ఆయన ఈ దొడ్డ కొరడు ఫస్ట్ కొర్రు అని ఈ ఫస్ట్ దొడ్డ కొరు బొక్క దొడ్డ నీకు కొరిపేరు మళ్ళా కొంచెం ప్లేట్ ఇటు పడుకోరు అంటే తోజునే ఇది సొడ్డు ಅಮ್ಮಕ್ಕೆ ಕೊನೆ ಕನ್ನಡಿದು ಒಂದಿರ್ಲಿರು ಇವಾಗ ಪೊರ್ಲು ಬರೋಡ್ಚ ಪಚ್ಚು ಕನ್ನಡಿ ಎಲ್ಲ ನೋಡಿ ಸರಿ ಮಾಡ್ತಿದ್ದಾನೆ ಮುಖ ಒಂದು ಚಂದ ಕಾಣ್ಬೇಕಲ್ಲ. ಎಡ್ಡೆ ತುಲ ಎಡ್ಡೆ ಹುಡುಗಿ. ಎಡ್ಡೆ ಕಾರಗೂರುಂಡ ಕೃಷ್ಣ ಅಲ್ಲದ ಕಾರಿಗೆ ಅಡ್ಡ ಬೂರ್ಲೆ ಹಾವು ತಿನ್ನೊಂದು ಉಂಡತ ಕೃಷ್ಣ ಅಡ್ಡ ಬೂರು ಕಾರ್ನ ಕಾರಿಗೆ ದೊಡ್ಡನ ಕೃಷ್ಣ ಓ ಕೃಷ್ಣ ಕೃಷ್ಣ ಓ ಕೃಷ್ಣ ದೊಡ್ಡನ ಕಾರಿಗೆ ಅಡ್ಡ ಬೂರ್ಲೆ ಕೇಕ್ ದಿಲ್ಲ ಅವಳು ಕೇಕ್ ದಿಲೆ ಕೃಷ್ಣ ಕಾರಿಗೆ ಅಡ್ಡ ಬೂರ್ ಅತ್ತೆಗೆ ಅಂತ ಪಾಯಸ ಮಾಡಿದ್ದೀನಿ. ಸೊ ಇವಾಗ ಪಾಯಸ ಕೊಡುವ ಅತ್ತೆಗೆ ಖುಷಿ ಆಯ್ತು, ಅವರ ಮುಖ ನೋಡುವಾಗ ಗೊತ್ತಾಗತ್ತೆ ಅತ್ತೆಗೆ ಖುಷಿಯಾಗಿದೆ ಅಂತ. ಸೊ ಪಾಯಸ ನೋಡಿ ಗಟ್ಟಿಯಾಗಿ ಸೂಪರ್ ಆಗಿದೆ ಪಾಯಸ. ನಾನು ಪೇಡ ಕೂಡ ಮಾಡಬೇಕು ಅಂತ ಅಂದ್ಕೊಂಡೆ, ಬಟ್ ಆಗ್ಲಿಲ್ಲ. ಯಾಕಂದ್ರೆ ನಮ್ಮ ಕೃಷ್ಣ ಎಲ್ಲ ಹಾಳು ಮಾಡಿ ಬಿಟ್ಟ. ಇಲ್ಲಾಂದ್ರೆ ಪೇಡ ಎಲ್ಲ ಮಾಡಿ ಒಟ್ಟಿಗೆ ಅವರ ಮುಂದೆ ಇಟ್ಟು ಕೊಡುವ ಅಂತ ಇದ್ದೆ. ಕೃಷ್ಣನ ಅಳುವಿನಿಂದ ಎಲ್ಲ ಮಿಸ್ ಆಯ್ತು. ಸೊ ಇವಾಗ ಅತ್ತೆ ಹತ್ರ ಮಾತಾಡಿಸ್ತೀನಿ. ಓಕೆನಾ? ಮಲ್ತು ಚಿನ್ನ ಮಲ್ಲ ನಿಮಗೆ ಖುಷಿ ಅಂಡ ಇರಾಗ ಪೂರ ವಿಶ್ ಮಾಡ್ತಾರ ಪೂರ ವಿಶ್ ಮಾಡ್ತಾರ. ಹನಿ ಹನಿ ಚೂರು ಕೃಷ್ಣ ಇದಾದಕ್ಕೆ ಬುಲಿಪ್ಪುನು ಪ್ರತಿಯೊಂದು ಬುಲಿಪ್ಪುಂದಾಯೇ ಸೀತಾಗೆ ಮಾಮಿನ ಫಸ್ಟ್ ಟೈಮ್ ಆತ ಬರ್ತಡೇ ಮಲ್ತೀನಿ. ಆರೆಗ್ಲ ಗೊತ್ತಿದ್ದ ಅನ್ಸೂರು ಪಾತಿರ್ಲಿ ದಾದ ಖುಷಿ ಅಂಡ ಕಾಣೆಲ್ ಖುಷಿ ಅಂಡ. ಫಸ್ಟ್ ಟೈಮ್ ಕೇಕ್ ಕಟ್ ಮಾಡ್ತೀನಿ. ಅವ್ರು ಹೇಳಿದ್ರು ಇಷ್ಟು ವರ್ಷ ಆದ್ರೂ ನಾನು ಕೇಕ್ ಕಟ್ ಮಾಡಿಲ್ಲ, ಫಸ್ಟ್ ಟೈಮ್ ಮಾಡಿದ್ದು ಅಂತ. ಸೊ ಅತ್ತಿಗೆ ಅವರೆಲ್ಲ ಇದ್ದಿದ್ರೆ ಇನ್ನೂ ಖುಷಿ ಆಗ್ತಿತ್ತು. ಬಟ್ ಅತ್ತಿಗೆ ಅವರೆಲ್ಲ ಯಾರು ಇಲ್ಲ,
ಫಸ್ಟ್ ಟೈಮ್ ಖುಷಿ ಫಸ್ಟ್ ಟೈಮ್ ಅಲ್ಲ ಕೇಕ್ ಕಟ್ ಮಾಡಿದ್ದು. ಮತ್ತೆ ಈ ಸಲ ಫಸ್ಟ್ ಟೈಮ್ ಎಲ್ಲರೂ ವಿಶ್ ಮಾಡಿದ್ದು, ಯಾರಿಗೂ ಗೊತ್ತಿರಲಿಲ್ಲ. ಬಟ್ ಅದು ಕರೆಕ್ಟ್ ಡೇಟ್ ಅಲ್ಲ, ಆದ್ರೂ ಒಂದು ಡೇಟ್ ಇತ್ತಲ್ಲ, ಅದಕ್ಕೋಸ್ಕರ ಮಾಡಿದ್ದು. ಎಲ್ರಿಗೂ ಒಂದು ಆಸೆ ಇರುತ್ತಲ್ಲ ಕೇಕ್ ಕಟ್ ಮಾಡಬೇಕು ಅಂತ. ಹಾಗಾಗಿ ನಾನು ಮಾಡೋಣ ಅಂತ ಹೇಳಿ ಇವ್ರ ಹತ್ರ ಕೇಕ್ ತರಲಿಕ್ಕೆ ಹೇಳಿದ್ದು. ಹಾಗಾಗಿ ಖುಷಿ ಆಯ್ತು ಅವರಿಗೆ, ಹಾಗಾಗಿ ಅತ್ತೆಗೂ ಖುಷಿ ಆಯ್ತು, ನಮಗೂ ಖುಷಿ ಆಯ್ತು. ಇದೆಲ್ಲ ಒಂದು ಮೆಮೊರೀಸ್ ಅಲ್ವಾ. ಹಾಗಾಗಿ ಕೇಕ್ ಇತ್ತು ಪಡ್ಚಿ ಬನ್ನ ತಾಯಿ ಹೂವು ಇತ್ತಿಡಲ್ಲ ಒಂದೇ ಇವಂದು ಎಂತ ಪ್ರೋಗ್ರಾಮ್ ಇದ್ರು ಒಂದೇ ರಾಗ ಕ್ಯಾನ್ ಕ್ಯಾನ್ ಅಂತ. ನನ್ನ ಪಾಯಸ ಇನ್ನು ಪಾಯಸ ಆಗ್ಬೇಕಂತೆ. ಹ್ಯಾಶೆ ಬೋರ್ಡು ಐಂದ ಕೊಡು ಉಂಟು. ಹನಿ ಸೌಂಡ್ ಇಲ್ದೆ ತಿಂತಾ ಕೂತಿದ್ದಾಳೆ ಅದಾನಿ. ಆಯ್ತತ್ತು ನನಗೆ ಅಷ್ಟು ಇಷ್ಟ ಅಲ್ಲ ಕೇಕ್. ಕೊರ್ಪೆ ಅಂತ ಅವನಿಗೊಂದ್ಸಲ ಪಾಯಸ ಕೊಟ್ಟು ಬರ್ತೇನೆ. ಮಾರಾಯ ನನ್ನ ಹೊಸತ್ತು ತಗೊಂಡಿದ್ದು. ಆಕ್ಚುಲಿ ನಾನು ಬಟ್ಟೆ ತೊಳಿತಾ ಇದ್ದೆ, ಇವ್ರು ತಂದು ಕೇಕ್ ಇಟ್ರಾ, ಇವನ್ ಮತ್ತೆ ನೋಡಿ ಬೊಬ್ಬೆ ಹೊಡಿಲಿಕ್ಕೆ ಸ್ಟಾರ್ಟ್ ಮಾಡಿದೆ. ನಂಗೆ ಕೇಕ್ ಬೇಕೆ ಅಂತ, ಇಲ್ಲಾಂದ್ರೆ ಸ್ವಲ್ಪ ಸರ್ಪ್ರೈಸ್ ಆಗಿ ಮಾಡ್ಬೋದಿತ್ತು ಈ ಕೃಷ್ಣನ್. ಬಟ್ ನಾಡ್ದು ಸರ್ಪ್ರೈಸ್ ಅತ್ತೆಗೆ, ನಾಳೆ ಎಲ್ಲ ನಾಡ್ದು. ಓಕೆ, ನಾಡಿದ್ದು ಶನಿವಾರ ಸರ್ಪ್ರೈಸ್ ಅತ್ತೆಗೆ. ಅತ್ತಿಗೆ ಅವರೆಲ್ಲ ಬರಕ್ಕೆ ಹೇಳಿದ್ದೀನಿ ಬನ್ನಿ ಅಂತ. ಎಂತೂ ನಾಡ್ದು ಕೆಸರುಗದ್ದೆ ಇದೆ, ಸೊ ಹಾಗಾಗಿ ಅದಕ್ಕೆ ಆದ್ರೆ ಅಂತ ಇದ್ರು ಎಲ್ಲರೂ. ಬಟ್ ನಾನು ಹೀಗೆ ಹೇಳಿದೆ, ಒಂದು ಗಮ್ಮತ್ ಮಾಡುವ, ಒಂದು ಫ್ಯಾಮಿಲಿ ಫೋಟೋ ತೆಗೆಯುವ, ಖುಷಿ ಆಗತ್ತಲ್ಲ ಅವರಿಗೆ, ಒಂದು ಮೆಮೊರಿ ಇರತ್ತಲ್ಲ ಅಂತ. ಸೊ ಹಾಗಾಗಿ ಎಲ್ಲರೂ ಓಕೆ ಅಂತ ಹೇಳಿದ್ದಾರೆ. ನೋಡ್ಬೇಕು ನಾಡ್ದು ಏನೆಲ್ಲ ಆಗತ್ತೆ ಅಂತ. ಸೊ ಹಾಗೆ ಈಗ ನನಗೆ ಸ್ವಲ್ಪ ತುಂಬಾ ಕೆಲಸ ಉಂಟು, ಅಲ್ಲಲ್ಲಿದ್ದೆಲ್ಲ ಈ ಕೃಷ್ಣನ ಗಡಿಬಿಡಿಯಲ್ಲಿ ನನ್ನ ಕೆಲಸ ಎಲ್ಲ ಅರ್ಧಕ್ಕೆ ಬಾಕಿ ಆಗಿದೆ. ಸೊ ನಿಮ್ಗೆ ಖುಷಿ ಆಗತ್ತೆ ಅಂತ ಅನ್ಕೊಂತೀನಿ. ಆಕ್ಚುಲಿ ಇದೆಲ್ಲ ಒಂದು ಖುಷಿ ಅಷ್ಟೇ, ಬೇಕಾಗತ್ತೆ ನೆನಪುಗಳು. ಬರ್ತ್ಡೇ ಸೆಲೆಬ್ರೇಷನ್ ಆಯ್ ಬೊಕ್ಕ ವನಸ್ಪುರ ಅದು ಮಾತಿರ್ಲ ಜೆತ್ತೇರು. ಬಟ್ ಯಾನ್ ಮೀತಿಜ್ಜಾಣ್ ಮೀಯೊಡಾತೆ ಕೃಷ್ಣೆ ಹೊರ ಮೀದು ಯಾನ್ ಜೆಪ್ಪೆ ಪಂಡಿ ಒಂದು ಅರ್ಧ ಗಂಟೆ ಜೆಪ್ಪ ಜೆತ್ತುಜೆ ಬೊಕ್ಕ ನನ್ನ ಆಲ್ರೆಡಿ 10 ಗಂಟೆ ಅವನು ಬತ್ತರು. ನಾನು ಆಯ್ ಜೆಪ್ಪುಜೆನ್ ಗೊತ್ತಾಂಡು ಮಧ್ಯಾಹ್ನ ಜೇದಿತ್ತೆ ಅಂಚೆ ಆಯನಲ್ಲ 90 ತರಕಾರಿ ಕನದಿತ್ತೇರು. ಐನ್ ಪೂರ ರೆಡಿ ಮಲ್ತದಿ ಓಂದಿತ್ತೆ ಫ್ರಿಡ್ಜ್ ಆನಿ ಅನ್ನಿಯದಿಂಡೆ ಎಡ್ಡೆಜ್ಜೆನ ಹಾಳಾಪುಣತ ಮನದನಿಗಿಂದು ಬೊಕ್ಕ ಎಲಿಕ್ಕುಲ್ನ ಕಾಟಲ್ಲ ಉಂಡು. ಅಂಚೆ ಅದು ಫ್ರಿಡ್ಜ್ ರೆದಿ ಓಂದಿತ್ತೆ ಮಸ್ತ್ ತರಕಾರಿ ಪೂರ ಇತ್ತಂಡು. ಅಂಚೆ ಕೃಷ್ಣ ಅಲ್ಲಾಲತ್ತೊಂದು ತರಕಾರಿ ದಿ ಓಂದಿತ್ತೆ. ಮಾಮಿಗಂತೂ ಇನಿ ಮಸ್ತ್ ಖುಷಿ ಆಂಡ್ ಬರ್ತ್ಡೇ ಸೆಲೆಬ್ರೇಷನ್ ಮಾಡ್ತೀನಿ. ಲೈಫ್ ಫಸ್ಟ್ ಟೈಮ್ ಮತ್ತೆ ಬರ್ತ್ಡೇ ಕೇಕ್ ಕಟ್ ಮಾಡ್ತೀನಿ ಅಂಚದಾರಿಗೆ ಮಸ್ತ್ ಖುಷಿ ಆಂಡ್ ಅವರ್ನ ಮೊನೆಡೆ ಗೊತ್ತಾ ಒಂದಿತ್ತಂಡು ಇಂಕ್ಲ ಮಸ್ತ್ ಖುಷಿ ಆಂಡು. ಆಯ್ನಾತು ನಮ್ಮ ಇಂಕ್ಲ ಸುತ್ತಮುತ್ತ ಇತ್ತಿನಕ್ಲೆಗೆ ಮೋಕೆನ ಕೊರೊಂದಿಪ್ಪುಗ ಅಪ್ಪಗ ನಮ್ಮ ಮಕ್ಕಳ ಮೋಕೆ ತನ್ನ ತೆಗಿ ತಿಕ್ಕೊಂಡು ಅರ್ಥ. ಅಂಚದ ನಮ್ಮಕ್ಕ ಎಡ್ಡೆ ಆವಡೊಂದು ಕುಡಿಯೋರೆಗ ನಮ್ಮ ಎಡ್ಡೆ ಮನ್ಪೇರ ಬಲ್ಲಿ ಅವು ನಮ್ಮ ಮಲ್ತೊಂದಿಪ್ಪೊಡು ಆಯ್ತಾ ಪ್ರತಿಫಲನೆ ಎಕ್ಸ್ಪೆಕ್ಟ್ ಮನ್ಪೇರ ಬಲ್ಲಿ. ಅಂಚದ ತುಲೆ ನಾನು ಇತ್ತೆ ತರಕಾರಿ ಪೂರ ದಿವೊಂದುಲ್ಲೆ ಇತ್ತೊಡುಗೆನ ಕೃಷ್ಣನ ಕೆಲ ಒಂಜಿ ಕೊಳ್ಳೆ ಬೇಲೆ ಕಪ್ಪಿ ಬೇಲೆ ಪೂರ ಆವೊಂದುಂಡು. ಅಂಚ ನಿಕುಲ ಏನು ತುದು ಎಂಜಾಯ್ ಮನ್ಪುಲೆ. ಸೊ ಇತ್ತೆ ನಾನು ಬೇಗ ಬೇಗ ಆಯ್ನೊಟ್ಟಿಗೆ ನಾನು ತರಕಾರಿನ ದಿವೊನ್ವೆ. ನಾನು ಮತ್ತೆ ಕೃಷ್ಣ ತರಕಾರಿ ಇಡ್ತಾ ಇದ್ದೀವಿ 10 ಗಂಟೆಗೆ. ಹನಿ ಚೋಚ ಸೋಪು ಇದು ಸೋಪು ಕೈ ಮುಚ್ಚಿ ಇದೆಂತ ಚೇವದವಿತ್ತು ಒಂದುದಾಯ್ತಾ ಒಂದುದಾಯ್ತಾ ಒಂದುದಾಯ್ತು ಒಂದುದಾಯ್ತು ಒಂದು ಕುಕ್ಕರ್ದ ರಬ್ಬರ್ ಬೀಟ್ರೂಟ್ ನಿಂಗೆ ನಿದ್ದೆ ಬರಲ್ಲ. ಕೋಲ್ಗೇಟ್ ನಿಂಗೆ ನಿದ್ದೆ ಬರಲ್ಲ ಇಲ್ಲ. ನೀ ಮಲಗಿದ್ಲು ಬಟಾಟೆ ಕನ್ನತ್ತ ಶುಂಠಿ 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 ಇದು ಕೃಷ್ಣ ಇದು ಕೃಷ್ಣ ಇದ್ಯಾರು ಇದೆಂತ ಇದೆಂತ ತೋಟ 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 ಇದು ತೋಟವಾ? ಇದು ರೋಡಿ ಟಂಡ ಟಂಡ ಒಂದೆರಡು ಬನ್ ತಾಡೋಡಿ ಒಂದೆರಡು ಬನ್ ತಾಡೋಡಿ
ಓಡಿ ತಂದ ತಂದ ತುಳುನಾಡು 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 ಅಷ್ಟು ತಪ್ಪೆ ಹರೇ ಕೃಷ್ಣ ಹರೇ ಕೃಷ್ಣ ಅಮ್ಮ ಓದಿತ್ತು ಅಮ್ಮ ಹೌದಾಯ್ತಾ ಅಣ್ಣ ಮಾತಾ ಅಣ್ಣ ಮಾತಾ ಅಂಚನೆ ಇನ್ನಿತ ವ್ಲಾಗ್ ನಿಡಿಗೆ ಮುಗಿಪ್ಪೆ ಇಂಥ ವ್ಲಾಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಮನ್ಪಲೆ ಅಂಚನೆ ಶೇರ್ ಮನ್ಪಲೆ ಅಂಚನೆ ಏರ್ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪಲೆ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ ಅದ್ನೆಟ ಮಾತಾಡಲ ಖುಷಿ ಆದಿಪ್ಲೆ ಮಾತಾಡಿಲ್ಲ ಖುಷಿ ಆದಿ ಒನ್ಲೆ ಜೈ ರಾಧೆ ಕೃಷ್ಣ.